ಹೂವು ನಿಕ್ಲೆ ಬಾಲೆ ಹೂವು ಪಕ್ಕ ಇಡೀ ದಿನ ಟೆಸ್ಟ್ ಮಲ್ಪನು ಇಂಚ ಮಲ್ಪನು ಆಯನ ಕೆಬಿಸಾರಿಂಡ ತೂಪಿನಿ ಇಂದು ಅವು ಬಾಲೆಗೆ ಆಗ ಅರ್ಜುನ್ಗೆ ಕನ್ಫ್ಯೂಸ್ ಏರನ್ನಪ್ಪನಿಟ್ಟು ಅಂದು ಅಲ್ವಾಗ ಬಾಲೆನ ಪತ್ತೊಂದು ಬರ್ತೇರು ಪತ್ಕೊಂಡು ಬಾಲೆ ಉದ್ದೊಂಡು ಹೊತ್ತಿಗೆ ಅನ್ನ ಅಂಕಲ್ ಬಂಡೇರು ತೇಜ್ಪಾಲ್ ಶಮ್ಮಿನ ಡ್ಯಾಡಿ ಬಂಡೇರು ಐ 6'1" ಇಜಿನ 6'2" ಆಪೆದೇವು ಈರು ಮದಿಮೆ ನಡೆದು ಬೊಕ್ಕ ಅರ್ಜುನ್ ಹುಟ್ಟಿನಂಚಿನ ಆ ಒಂಜಿ ದಿನ ಉಂಡತೆ ಇರೆಗ್ ಮಿಸಸ್ನ ಹಾಸ್ಪಿಟಲ್ ಕೊಂಡೋಗ್ತಾರೆ ಇದು ಐದು ಬೊಕ್ಕ ನರ್ಸ್ ಬತ್ತದ ಫಿದಾಯಿ ಬತ್ತ ಪನ್ಪೇರು ಆನ್ ಬಾಲೆ ಆಂಡ್ ಆನಿದ ಒಂಜಿ ದಿನದ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೊಲಿ ಈ ರಾಣಿ ಏತು ಖುಷಿ ಇಟ್ಟಿತ್ತಾರೆ ಆನ್ ಬಾಲೆ ಆಂಡ್ ಪನ್ನಾಗ ನರ್ಸ್ ಬತ್ತ ಪನ್ನಾಗ ಇರ್ನ ಒಂಜಿ ಖುಷಿ ಎಂಚ ಇತ್ತು ನಾವೇನು ಎಕ್ಸ್ಪ್ಲೇನ್ ಮನ್ಪೊಲಿ ಅದು ಒಂಜಿ ಪ್ರತಿಯೊಂಜಿ ಅಪ್ಪ ಮಗಳ ಒಂಜಿ ಜೀವನದ ಒಂಜಿ ಮರಪಂದಿನ ಕ್ಷಣ ನನ್ನ ಮಿಸಸ್ ಶಮ್ಮಿ ಒಂಜಿ ಅರ್ಧ ದಿನ ಮಸ್ತ್ ಬೇನೆ ಅಲ್ಲ ಬೆರಿಯ ಪೂಪಿನಿಂಟ್ಲು ಇಡೀ ಫ್ಯಾಮಿಲಿ ಅಲ್ಲಿಡೀ ನೆಟ್ ಹಾಸ್ಪಿಟಲ್ ಸುತ್ತು ಬರ್ಪುನು ಅಪ್ಪಾಗ ಹಿಂಗೆ ಕಾವಂದಿತ್ತನು ಹೊರ ಡೆಲಿವರಿ ಆತನ ಭಾರಿ ಎತ್ತನ ಬಂಡ ಏತು ಬೇರೆ ದಿನ ಏತು ಬೇರೆ ದಿನೊಂದಿಲ್ಲ ಅಲ್ಲಿ ಆಯ್ತು ಪಕ್ಕ ಕರೆಕ್ಟ್ ಒಂಜಿ 16 ಗಂಟೆ ಅನಾಗ ಒಂಜಿ ಗುಡ್ ನ್ಯೂಸ್ ಬರ್ತನು ಕುಲಾಯ್ತು ಹೂವು ನಿಕ್ಲೆ ಬಾಲೆ ಹೂವು ದೇವ್ರ ಕೊರ್ನ ಹೋಗ್ಲ ಬಂಡೆ ನಿಜವಾದ ಇಂಕ್ಲೆ ಫಸ್ಟ್ ಕೊಂಚ ಆಣು ಮೂಡೊಂದು ಭಾರಿ ಆಸೆ ಆಯ್ತು ಆಯ್ತು ಬೊಕ್ಕ ಡಾಕ್ಟರ್ ಬಂಡೇರು ಆಣು ಬಾಲೆ ಅನ್ನ ಒಂಜಿ ಇಡೀ ಫ್ಯಾಮಿಲಿ ಬೊಬ್ಬೆ ಮಾಡ್ದು ಹಾಸ್ಪಿಟಲ್ ಎನ್ನ ತಮ್ಮಲೆ ಬೊಕ್ಕ ಎನ್ನ ಮೈತಿ ನಕ್ಲು ಪೂರೆಲ್ಲ ಒಂಜಿ ಖುಷಿಯೇ ಬೇತೆ ಒಂಜಿ ಹೆಂಗ್ ಒಂಥರ ಎನ್ನ ಅಂಕಲ್ ಬತ್ತದ ಪಂಡೇರು ಯು ಆರ್ ಎ ಲಕ್ಕಿ ಫಾದರ್ ಬೊಕ್ಕ ಬಾಲೆನ್ ತೂಯರ ಒಂಜಿ ತವಕ ಬಾಲೆಂಚೊಂಡು ಏರ್ಲೆಕೊಂಡು ಅದೊಂಡು ಹೊರ ಕೈಕ್ ಅಲ್ವಾಗ ಬಾಲೆನ ಪತ್ತೊಂದು ಬರ್ತೇರು ಪತ್ಕೊಂಡು ಬಾಲೆ ಉದ್ದೊಂಡು ಹೊತ್ತಿಗೆ ಅನ್ನ ಅಂಕಲ್ ಬಂಡೇರು ತೇಜ್ಪಾಲ್ ಶಮ್ಮಿನ ಡ್ಯಾಡಿ ಬಂಡೇರು ಐ 6'1" ಇಜಿನ 6'2" ಆಪೆದೇವು ಅಪ್ಪಗನೆ 6'1" 6'2" ఆయన ಪಾದ ಬೊಕ್ಕ ఆయన ಕಾರ್ ತಂದು ಲೆಂತ್ ಬೊಕ್ಕ ಇಂಚ ಇಂಚ ಮಲ್ತೊಂದಿತ್ತೆ ಕೈ ಪುರ ಆರು ಪಂತಿನ ಪಾತ್ರ 101% ಕರೆಕ್ಟ್ ಆಂಡು ಹ್ಯೂಜ್ ಬಾಡಿ ఆయన ತೂಲ ಹಾಸ್ಪಿಟಲ್ ಮಾಸ್ಟ್ರೆ ವಿಜಯ ನರ್ಸಿಂಗ್ ಹೋಮ್ ವಿಜಯ ನರ್ಸಿಂಗ್ ಹೋಮ್ ಆನಿದ ದಿನ ಇರ್ನ ಸೆಲೆಬ್ರೇಷನ್ ಎಂಚೆತ್ತನ ಹಾಸ್ಪಿಟಲ್ ಹಿಡಿದು ಬೊಕ್ಕ ಎರಡು ಪೋದು ಪಂಡರ ಅವನ್ ಎಂಚ ಸೆಲೆಬ್ರೇಟ್ ಮಾಡ್ತಾರೆ ಪನ್ನೆರಡು ದಾಲಜಿ ಪೂರ ಹಾಸ್ಪಿಟಲ್ ಇಲ್ಲೇರು ಇಡೀ ಕುಟುಂಬ ಫಸ್ಟ್ ಬಾಲೆ ಇಂಕಲ ಫ್ಯಾಮಿಲಿ ಫಸ್ಟ್ ಬಾಲೆ ಇಂಕಲ ಇಲ್ಲ ಫಸ್ಟ್ ನನ್ನ ಅಣ್ಣಗಳು ಎದು ಬೊಕ್ಕ ಮತ್ತು ಮೇಯ್ನಿ ಅಂಚ ಅದು ಇಡೀ ಫುಲ್ ಫ್ಯಾಮಿಲಿ ಹಾಸ್ಪಿಟಲ್ ಉಂಡು ಪನ್ನೆರಡು ತೆಗೆದು ಜೇರೆ ಇಲ್ಲ ಅವಲೇ ಪೂರ ಖುಷಿದ ಸಂಭ್ರಮ ಆಣಿಗೆ ಅಂದು ಒರಿ ಒಂಜೊಂಜಿ ವೆಹಿಕಲ್ ಪೋಯಿರ್ಬೇಕು ಇಲ್ಲಡೆ ಪೂರ ಆಣಿಗೆ ಅದು ಒಕ್ಕ ಬತ್ತಿ ಒಕ್ಕ ಅವು ಹಾಗೆ ಕನ್ಫ್ಯೂಸ್ ಆಗಿತ್ತು ನನ್ನ ಮೈತಿ ದಿನಕ್ಲು ಮಸ್ತ್ ಜನ ಶಮ್ಮಿನ ಮೆಗ್ದಿನಕ್ಲು ಒಂಜ 4-5 ಜನ ಮದ್ಮೆ ಅದು ಜೀರೆಗ್ಲಪ್ಪಾಗ ಅವು ಬಾಲೆಗೆ ಆಗ ಅರ್ಜುನ್ಗೆ ಕನ್ಫ್ಯೂಸ್ ಏರನ್ನಪ್ಪನಿಟ್ಟು ಅಂದು ಅವನಿಗೆ ಕ್ಷಣವು ಆಯ್ಲ ಆಲ್ಲದ ಮೊಕೆ ಅನ್ಪುಣು ಮೂಲ ಮೊಕೆ ಅನ್ಪುಣು ಆಗ ತಿರ್ತಿಜ್ಜಿ ಅರ್ಜುನ ಅಪ್ಪಾಗ ಒಕ್ಕ ಏರೆಲ್ಲ ಪತ್ತಿಜ್ಜಾರಿಗೆ ಯಾರನ್ನ ಹೊರಂಬ ಜೋಕ್ಲೇಡು ಎನ್ನ ಅಂಕಲ್ ಏರೆಲ್ಲ ತಟ್ಟದಿಂಚ ಪತ್ತು ಉಪ್ಪೇರು ಅರ್ಜುನ್ ಮಾತ್ರ ದಿನ ಅರ್ನ ಜೋಕ್ಲೆ ಖುಷಿ ಮೋಕೆ ಮೋಕೆ ಒಂಜಿ ಫುಲ್ಲಿಂದು ಒಕ್ಕ ಇಡೀ ದಿನ ಟೆಸ್ಟ್ ಮಲ್ಪನು ಇಂಚ ಮಲ್ಪನು ಆಯನ ಕೆಬಿಸಾರಿಂಡ ತೂಪಿನಿ ಇಂದು ಆರೆಗೆ ಅದು ಒಂಜಿ ಎಡ್ಡೆ ಕ್ಷಣ ಎಡ್ಡೆ ಹುಡುಗಿಯೆಲ್ಲ ದೇವರು ಕೊರಿಯರು